ದೋಸ್ತಿಲೆ ಸುರು ಕದು ಸೊಲಮೇಲೆ ಸಂದಾಯ್ತ ಮಲ್ತೊಂದು ಟೈಮ್ಸ್ ಆಫ್ ಕುಡ್ಲ ಯೂಟ್ಯೂಬ್ ಚಾನಲ್ದ ಇನಿತ ಈ ಪುರ್ಲ ಸಂಚಿಗೆ ನಿಕ್ಲಿನ ಮೋಕಿಡೆ ಎತ್ಕೊನೊಂದಿಲ್ಲ ಬಲೆ ಇನಿತ ಈ ಚಾರದಾದ ತಿರಿಯೊಂದು ವರ್ಕ ತುಳುವೆರೆ ಆಟಿ ತುಳುವ ನೆಲತ್ತ ವರ್ಷದ 16 ತಿಂಗಳುಡು ಬೇತೆ ಬೇತೆ ಆಚರಣೆಲಿನ ನಡಪ ಒಂದುಲ್ಲ ನಮ್ಮ ಹೊಸ ಸಂಸ್ಕೃತಿದ ಮರ್ಲಡ್ ನಮ್ಮ ಮೂಲ ಆಚರಣೆಲು ನಮಕ್ ತೆರಿಯಂದಿನತ್ತು ದೂರ ಮದಕ್ಕೆ ಸೇರ್ದಿಲ್ಲ ಆಂಡ ತುಳುವ ನೆಲ ಭಾಷೆದ ಬಗೆಟ್ ತೇನಕಲು ಆಯಿನತ್ತು ತುಳುವ ಮೂಲ ಆಚರಣೆಲಿನ ದುಂಬುದ ಕಿನ್ನಿ ಕಿರ್ತಾಲೆಲೆಗೆ ಎತ್ತವನ ಬೇಲೆ ಮಲ್ತೊಂದುಲ್ಲೆರು ನಮ್ಮ ಜೋಕ್ಲೆಗ್ ಹೊಸ ವರ್ಷ ಪಂಡ ಜನವರಿ ನೆನಪಾಪುಂಡು ನಮಕ್ ನಮ್ಮ ತುಳುವ ನೆಲತ್ತ ಬಿಸು ನಮಕ್ ನೆನಪಾಪುಜಿ ಕೆಡ್ಡಸ ನೆನಪಾಪುಜಿ ಸಂಕ್ರಾಂತಿ ಸಿಂಗೋಡೆ ಪಂಡ ದಾದಂದೆ ಗೊತ್ತಿಚ್ಚಿ ಆಚರಣೆಡ್ 14 ಕಟ್ಲೇಲು ಆರಾಧನೆಡ್ 14 ಕಟ್ಲೇಲು ಒಂದೇನು ಕೆಂಡ ದಾದಂದು ತೆರಿಯಂದಿನ ಪರಿಸ್ಥಿತಿ ಅಂಚಿನ ಆಚರಣೆಡ್ ಒಂಜಿ ತುಳುವ ಆಚರಣೆದ ಭಾಗ ಆಟಿದ ಆಚರಣೆ ತುಳುವ ತಿಂಗಳುದ 4ನೇ ತಿಂಗಳು ಆಟಿ ಇನಿ ತುಳುನಾಡೋರ್ಮೆ ಅತ್ತಂದೆ ಜಗತ್ತದ ಮೂಲೆ ಮೂಲೆಡ್ ಆಟಿದ ಆಚರಣೆದ ಲೇಸಿದರುಟು ಬಾರಿ ಗೌಜಿರಿ ನಡುತ್ತುಂದುಂಡು ಕೀರಿ ಕಟ್ಟಿದ ಬರೊಂತಿನ ಆಟಿದ ಜಡಿ ಬರ್ಸೋಗು ತುಳುವೆರೆ ಗರ್ಬೋಡು ಚಲಿಕುಲ್ಲುಂತುಂಡುಗೆ ಆನಿದ ಆಟಿಗ್ಲ ಇನಿತ ಆಟಿಗ್ಲ ಏತು ಎತ್ತಿ ಸೋಲು ತೋಜುವ ಒಂಜಿ ಕಾಲದ ಆಟಿ ಬಡಪತ್ತುದ ಒರು ಆಂಡ ಇನಿ ಅವು ಗೌಜಿ ಗಮ್ಮತ್ತದ ಆಚರಣೆಯದು ತೋಜುಂಡು ಆಟಿ ಪಂಡ ಬಂಜಿ ಸೂತ ಕಾಲ ಬಡವುದ ಕಾಲ ಗದ್ದವುಡು ಪಲ್ಲೈಡ್ ಗಂಜಿ ತಿಲಿಕ್ ಜೀರ್ದಾರಿ ಮುಂಚಿ ನುಡ್ತುದು ಪುಳಿಪಾರ್ದು ಉಪ್ಪುಂಚಿ ಮಲ್ತೊಂದು ಗಂಜಿ ತಿಲಿ ಪರೊಂತಿನ ಆಟಿನ ಇತ್ತ ಎನ್ನೆರೆಲ ಸಾಧ್ಯಜ್ಜಿ ಆಟಿಡ್ ಪ್ರಕೃತಿಡ್ ತಿಕ್ಕುನ ಸುತ್ತುಲಿನ ಬಂಜಿ ಗೊರ ತಿಂದೆರಡಲ ಅವು ಮದ್ದಲಾದಿತ್ತದ ಮೈಸೀಮ ಚಳಿ ಪರಿಯರೆ ಬಲ್ಲೆಂದ ಉಷ್ಣದ ಪತ್ರಡ್ ಮಲ್ತೊಂತೇರು ನುರ್ಕೆ ಕಣಿಲೆಲ ವೆಕ್ ಬೆರಿತಾಂಗಾದಿತ್ತಂದು ಬೆನ್ನಿ ಬೆನೀರೆ ಜಂದೆ ಬಂಜಿದ ಬಡವುಗು ಬೈತರಿತ ಗಂಜಿ ಮಲ್ತದು ನೋಂತಿನ ತುಳುವೆರೆ ಆಟಿಡ್ ಇನಿ ಅವೆತ ಗಂಧ ಗಾಳಿಲ ತುವೆರ ತಿಕ್ಕೊಂದಿಚ್ಚಿ ಈಂದುದ ಮರ ಕರ್ತದ ಅವೆತ ತಿರ್ಲದೆತ್ತದ ದೆಂಗಡು ನುಂಗಾದು ಪೊಡಿ ಮಲ್ತದ ಮಣ್ಣಿ ಮಲ್ತೊಂದು ತಿನ್ನೊಂತಿ ಬಡಪೊತ್ತುದ ಆಟಿ ಇನ್ನಿ 25 ಬಗೆ ಅಟಿಲು ಮಲ್ತದ ಅಟಿಲರ ಗಣಿನ ರೈಸಾವನ ಲೇಸು ಕಟ್ಟದು ಪೋಂಡು ಆಟಿಡ್ 13ನೇ ದಿನ ಕರಿಯ ಕಾಂತು ಬೈದಾಗ ಕುಂಟಾಲ ಜಂತ್ರಿಲು ಮಂತ್ರ ಜಪ ದಿನ ಸೆರಂಗಗ ಪಾಡ್ದಿನ ದಿನ ಆನಿಗೆ ಬೆದ್ರ 20 ಕೈತಲ್ದ ಸೋಂತ್ಲಾಡಿ ಬರ್ಕೆಗ್ ಅಪ್ಪೆ ಮಂತ್ರ ಜಾಬತೆ ಬತ್ತಲೆಂದು ಪೆರಿಯ ತರೆಕುಲು ಪಂತೆರು ಆಟಿಡ್ ಬಾರಿಯತ್ ಆಚರಣೆಲು ತುಳುನಾಟಿಡ್ ತುವೇರ ತಿಕ್ಕುವ ಅಟ್ಟೊಡಿತಿ ಚೆಣ್ಣೆ ಮನೆ ತೀರ್ಥ ಜಪ್ಪುನ ಆಟಿಡೆ ಚೆಣ್ಣೆ ಮನೆತ ಬಗೆಟೋಪುನ ಪುರಾಪುಲ ಪೂರ ಪೊಣ್ಣು ಸಂಸಾರದ ಪರವಾದುಂಡು ಚೆನ್ನೆ ಮನೆ ಭೂಮಿ ಬೊಕ್ಕ ಪುಣ್ಣನ ஒரு ವತ್ ನೆಗತ್ತು ತೋಜುಂಡು ಆಟಿ ಬಡ್ದು ಇಡೀ ವರ್ಷ ಚೆನ್ನೆ ಮನೆಗೋಪುಂಡ ಬೆಣ್ಣಿ ಸಾಗೋಳಿ ಬಾಕಿ ಬಂದ